ಗೈಸ್ ಬರ್ತ್ಡೇ ಗರ್ಲ್ ಫೈನಲ್ ಬಿಲ್ಪೋಲ್ ವಿಶ್ ಮನ್ ಪ್ಲೇ ಮಾಡ್ತಾ ಇರಲ್ಲ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಸ್ವಲ್ಪ ತೂತಾರ ನೀರ್ ಮಾಡ್ಕದ ಡಾನ್ ಹಾ ಬೈ ತುರ್ಲಿದ పాడు పాడు ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕಿದ ತುಳುನಾಡ್ದ ಪೊಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಸೊ ಓಡೆ ಪೋಂದಿಲ್ಲ ಪಂದೇನೊಂದಿಲ್ಲದ ಚೂರು ವೇಟ್ ಮನ್ಪ್ಲೆ ಗೊತ್ತಾ ಪುಣ್ಣಿಕ್ಲೆ ಸೊ ಗೈಸ್ ಎಂಕಲ್ ಪೋಂದಿಲ್ಲ ನಿಕ್ಲೆ ವೆಲ್ಕಮ್ ಎಕಡೆ ಮಂತ ಎಂಕ್ಲೆ ರಿಕ್ಷಾ ಅಡ್ಕೊಂಡ್ಲಾಗಾನೆ ಇನ್ನಿ ಬರ್ತದೆ ಶೈಲು ನಾ ಬರ್ತಾರೆ ನಿಕ್ಲೆ ವಾಯ್ಸ್ ಕೇಂದ್ರ ಬಂದು ಗೊತ್ತುಜ್ಜಿ ಎಂಕಲ್ ರೋಡ್ ಪೋಂದಿಲ್ಲ ಅಲ್ಲೇ ಗೊತ್ತುಜ್ಜಿ ಎಂಕಲ್ ಇಲ್ಲಕ್ಕೆ ಪೋಪನ ಎಂಕಲ್ ಮಾತ ಪ್ಲ್ಯಾನ್ ಮಾತ ಮಂತದೆ ಪೋಂದಿಲ್ಲ ಇಲ್ಲಡಿತ್ತೆ ಆದಾದ ಏನಿದೆ ಪಂಡ ಎಂಕ್ ಬೇಲೆ ಉಂಡು ಬಂದು ಏನಿದ್ರೆ ಅದರ ಪಲ್ಲವಿ ಅಕ್ಕ ಬಂದಿಲ್ಲ ತೋಚ್ಪಣಿಗ್ಲಿ ಇನಿ ಅಕ್ಕನ ಅರ್ನೊಟ್ಟಿಗೆ ಟೆಂಪಲ್ ಪೋತಲ್ಲ ಸೊ ಯಾರು ನಾಲ್ಕಲ್ಲ ಕೇಕ್ ದೊಟ್ಟಿಗೆ ರೆಡಿ ಇರೋದು ಬರ ಸೊ ಕೇಕ್ ಈಸ್ ಹಿಯರ್ ಸೊ ಕೈನ್ಸ ಹೆಂಗೆ ಹುಷಾರ್ಲಿಜ್ಜಿ ಗೈಸ್ ಹಿಂಗೆ ಕೊಟ್ಟರೆ ಕಕ್ಕಿರ ಬರೋದು ಮರ್ಕ ಒಂದುಂಡು ಕಾರ್ಲ ಬೇನೆ ಬೊಕ್ಕ ತೋಚ್ಪಣಿಗ್ಲಿಗೆ ಎನ್ನ ಕಾರಣಿಯಾನೆ ಅಲ್ಲ ಅಮ್ಮ ಇತ್ತು ಲಡುಲೇರಿಗೆ ಕೋರ್ದ ಕಜಿಪು ರೆಡಿ ಮಾತಂದ್ರೆ ಗೊತ್ತು ಜಾಗ್ಲಿಕ್ಕೆ ಎಂಗ್ಲು ಪೋಪುನ ಸರ್ಪ್ರೈಸ್ ಕೊರ್ಕಂದ್ರೆ ಡೆಕೋರೇಷನ್ ಮಾತ ಮನ್ಪೆರುಂಡು ಒಂದು ಸ್ಮಾಲ್ ಕಿನ್ನೆ ಬರ್ತಡೆ ಕಿನ್ನಿ ಸೆಲೆಬ್ರೇಷನ್ ಗಿಫ್ಟ್ ಪಂಡ ಪ್ಲ್ಯಾನ್ ಚೂರು ಸ್ಯಾಲ್ರಿ ಹಚ್ಚನ್ ಚೂರು ಮನಿ ಪ್ರಾಬ್ಲಮ್ ಆತಂಡು ಅಂಚ ನೆಕ್ಸ್ಟ್ ತಿಂಗಳು ಗಿಫ್ಟ್ ಕೊರ್ಕೊಂಡು ಬಂದು ಪ್ಲ್ಯಾನ್ ಪಾಡ್ದೆ ಎಂಕೆಲ್ಲ ಇತ್ತೆ ಕೇಕ್ ಮಾತ್ರ ಎಸ್ ಬರೀ ಕಂಟಿನ್ಯೂ ಅದು ಬಿಡ್ತುಕನಮ್ಮ ಅದಾಪಣ ಅಲ್ಲ ನೆಕ್ಸ್ಟ್ ಅಲ್ಲ ಅದ ರಿಯಾಕ್ಷನ್ ಕ್ಯಾಪ್ಚರ್ ಮಾಡ್ತುಕನಮ್ಮ ಲೇ ನಾ ಕಾರ್ತುಲೆ ಗೈಸ್ ನಾನೆಲ್ಲ ಸುಮಾರು ಆಯ್ತು ಜಿ ಬೇನೆ ಒಂದುಂಡು ಮೂಲ ರೋಡ್ಲ ತೋಲಿ ಇಂಚ ಸೈಡಲ್ಲ ಒಟ್ರಾಸಿ ಬಸ್ ಕಾಣಬೇಕು ಗೈಸ್ ನರಮಾನಿಲು ರೋಡ್ ಪೋನಾಗ ಗಾಡಿ ದಕ್ಲಿಗೆ ಎಂಚಿನ ಆಪುಂಡು ಬಂದು ಗೊತ್ತುಜ್ಜಿ ಕೈಕ್ ಯಮನ ವಾಹನ ತಿಕ್ಕಿಲಕ್ಕ ಮನ್ಪೇರು ರೋಡ್ ಸೈಡ್ ಜನ ಪೋಂದು ಬಂದು ಗೊತ್ತಿದ್ಲ ಒಯ್ತು ಗಾಡಿಗೊಂದು ಕೆಸರು ರಟ್ಟಾವಿರತ್ತ ಅಪ್ಪ ಕೋಪ ಬರ್ಬಿಡಿ ನೀ ಕಣ್ಣು ಪುಡದಂಡ ಹಾಕ್ಲಿಗೆ ನಾ ಅಲ್ಲ ಪುಡ ಮಾತ್ರ ರೆಕಾರ್ಡ್ ಮತ್ತೆ ಗಾಡಿದ ನಂಬರ್ ಸಮೇತ ಪಾಡೋಡು ಅಪ್ಪ ಬುದ್ಧಿ ಬರ್ಕೊಂಡು ನಾನು ಎಂಕಲ್ ನರಮಾನ್ಯ ಅತ್ತ ಕಣ್ಣು ಪುಡದಂಡ ಹಾಕಲ್ನ ಒಕ್ಕಡೆ ಒಟ್ರಾಸಿ ಕೆಸರು ರಟ್ಟ ಒಂದು ಪೋಪುನು ಸ್ಲೋ ಪೋಯರ್ ಹಾಪುಜಿ ರೋಡ್ ಪೋನಾಗ ಈತ ಮಾತು ಹಾಪುನು ಕಣ್ಣು ಪುಡದಂಡ ಅಂತ ನಕ್ಲಿ ನಿಕಲ್ ಡ್ರೈವ್ ಮಾಡ್ಕೊಂಡು ನಿಕಲ್ ಸೇಫಾಗಿ ಡ್ರೈವ್ ಮಾಡಿ ಪಂಡ ಒಟ್ರಾಸಿ ಕೆಸರು ರಟ್ಟಿಂಡು ನಮ್ಮ ಒಂಜಿಕೋಡಿಗೆ ಪೋರೆ ಬಂದು ಬಿದಾಡ್ದಿಪ್ಪು ಆತ ಅಂಚ ರ್ಯಾಶ ನಿಕಲ್ ಬೇಜಾರು ಅನ್ಪಚ್ಚಿ Arpucciala, quando il tempo sa puccello muji. Guys, undu sail nanne. Mast nerperu. Padran puru. Arpucciala keria. Andu. Anchinaga. Nika kaade bariyare. So guys, enki illa dettiya. Cool. Idu plan mattu lowlan pununde. Mere Dheeraj Padil bandendu. Bere entudi parnikili. Mona doj pojeritte. Malla ಅದು ಬಂತು ಎಂಗ್ಲೆ ಮಾತ್ರ ರೌಡಿ ಮೇರ್ ಹಾಕುನು ಉಪದ್ರಂಪನು ಕುಚ್ಚದ ಹಾಕುನು ఒక ಪರ್ಫ್ಯೂಮ್ ಪಾಡು ನೋಟ್ರಾಸಿ ಇದದುಲೆ ಎಂಗ್ಲೆಗೆ ಇಪ್ಪುನ ಒಂಜಿ ಏಕೈಕ ಅಣ್ಣೆ ಅಂಡ ಅಣ್ಣ ಬಂದು ಪಂಡ್ರೆಡ್ಡೆ ಆಪುಜರೇನು ಆ ತುಪ್ಪದ್ರ ಅನ್ಪುರು ಎಂಗ್ಲೆಗೆ ದುಶ್ಮನ ಅಂತೇನೆ ಮಾಡುವೆ ನಾನು ಅಂಚೆನೆ ಆಡುವೆ ಅಂತ ಫ್ಯಾಮಿಲಿ ಹಾಕಲು ಮತ್ತೆ ತೂಪೇರು ಮೂಲ್ ಬಚ್ಚಿಯ ಕೇಕ್ ಹೆಚ್ಚರಿ ಇಪ್ಪುನು ಅವಳು ಮಾಡ್ಗ ಅವಳು ಬಚ್ಚಿ ಮೂಲ್ ಬಿತ್ತು
ನಂಜಿ ಅದು ನಂಜಿ ಅಂದೆ ನಂಜಿ. ಓ ಮತ್ತೆ ಒಮ್ಮೆಗೆ ಕೊಡ್ತದೆ ರೇಪುಗೆ ರೆಡಿ ಆಗ್ತದೆ ಗೊತ್ತೊಂದಿಲ್ಲ ಗೊತ್ತಾದ ಮುಲ್ಪ ಒಮ್ಮೆಗೆ ಕೊಡ್ತದೆ ರೇಪುಗೆ ರೆಡಿ ಆಗ್ತದೆ ಗೊತ್ತಾದ ಮುಲ್ಪ ಮೋಲೆ ಸೈಲು ಗೈಸ್ ಎಂಕ್ಲು ದಾದನ ಮನ್ಪುರು ದಾದನ ಅಣ್ಣ ತಿಕ್ಕರೆ ಲಾಸ್ಟ್ಗೆ ಅಣ್ಣೆ ಆಡೊಂದಿಲ್ಲ ಸ್ಟೈಲ್ ಅಣ್ಣೆನೆ ಅವು ಫುಲ್ ಫ್ಲಾಪ್ ಅಣ್ಣಿಂಗ್ಲು ಆಲ್ಮೋಸ್ಟ್ ಡೆಡ್. Rowdy number 1. Guys, ಹೊಸದು ಗೈಸ್ ಹೊಸದು ಹೆಚ್ಚಾಗುದು ಇರೋ ಕೈ ನೋಡ್ತಾ ಉಂಟು ಕೊದಿರ್ತಾನೆ ಬನ್ನಿ ಗೈಸ್. ಗೈಸ್ ಬರ್ತ್ಡೇ ಗರ್ಲ್ ಫೈನಲ್ ಉಳ್ಕೊಳ್ಳ ಅಲ್ಲಿ ವಿಶ್ವನ್ ಪ್ಲೇ ಮಾಡ್ತಾ ಇರಲ್ಲ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ದೇ ಫೈನಲಿ ಇಂದು ಪಲ್ಲವಿ ಅಕ್ಕ ಬಂದು ನಿಕ್ಲಿ ತೂದಿಪ್ಪಾಯರು ಇಂಕಲ್ ತುಂಬು ಅಮೆಝಾನ್ ಬೆಲೆ ಗುರ್ತಾತೀನಿ ಒಂದು ಅಕ್ಕ ಮೀರು ಅದಕ್ಕೆ ಬೆಲಿಬೇನೆಗೆ ಕೊಲಿದಿಂಡಿಗೆ ಸ್ವಲ್ಪ ತೂತಾರ ಇದರನ್ನು ನೀರು ಮಾರ್ಗದ ಡಾನ್ ಬೈತುರ್ಲಿದ ಡಾನ್ ಇದು ಪಡೀಲ್ದ ಪಾಚಕ್ಕ ಮೂಲೆ ಎಲ್ಲಿಯರ್ ಪದವದ ಒಲ ಒಂದು ಖಂಡಿತ ಔಷಧ ಡಾನ್ ಅಕ್ಕ ಹಾಕೋನಲ್ಲಿ ಅರಂಚಿನಿ ಕೊಲಂಬೆ ಅಲ್ಲೇ ಅಣ್ಣ ಕ್ಯಾಂಡಲ್ ಇರಲ್ಲ ಫ್ರಿಜ್ ದೀಪೇರಾ ಕ್ಯಾಂಡಲ್ ಇರಲ್ಲ ಫ್ರಿಜ್ ದೀಪೇರಾ ನಮ್ಮ
ಬರ್ತು ಇಂಜ ಇಂಜ ಮಂಜಿ ಪೋಸ್ ಕೊರ್ ಮಾರ್ರೆ ಅವೆನ್ ತೂಂದುಲ್ಲ ಅಣ್ಣ ಬುತ್ತಿ ಅಣ್ಣ ಎಣ್ಣಿ ಇಸ್ರ ಮಂಡೆ ಮೊನ್ನೆ ಮನ್ಕೊಡಣ್ಣ मजा ने कब की देखा तो समझ लंबे सफर बाद लौटने में बेतुके नाच गानों में इसीलिए वीवो में हम आपको अपनों से जोड़ते हैं क्योंकि खुशियां तो आसपास ही रहती है। वीवो ನಾಕನ ಬರ್ತದ ಅಲಾಂಗಿ ಗುರು ಪಾಡು ಪಾಡು ಬಡ್ಸಿ ಪಾಡು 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 ಗೋಡಾ ಬೇಕಾ Guys, final outfit. Sorry, final outlook. And where the limit? New bridal design by Dheeraj Padini. Do contact. ಮಾಡೋದೇ ಬರ್ಬಾನ ಏಯ್ ಅನ್ನ ಗೈಸ್ ಬದುಲೆ ಸುಕ್ಕೊಂಡು ಕಬಾಬ್ ಉಂಡು ಗೀ ರೈಸ್ ಉಂಡು ಅಂಚನೆ ರಾಯ್ತ ಉಂಡು ಅಮ್ಮನ ಸ್ಪೆಷಲ್ ಇಂಡು ಬಡ್ಡೆದ ಲೆಕ್ಕಡು ತಿಂಕ ತಿಂಕ ಸಾಂಬತ್ತು ಸೂಪರ್ ಹಾಕೊಂಡು ಸುಕ್ಕ ಸೊ ಗೈಸ್ ತುಯಾರದ ನಿಖಿಲ್ ಎಂಚೆತ್ತುಂಡು ಅಲ್ಲ ರಿಯಾಕ್ಷನ್ ಫುಡ್ ಎಲ್ಲ ಸೋಕಿರ್ತದೆ ಮಸ್ತ್ ಇಲ್ಲ ಮಂಜಿಲ ಗಟ್ಟಿ ಆಂಡ್ ಅಂಚ ಎಷ್ಟು ಒಲಿ ಬಿಡೇನು ಆಯ್ತು ಹಾಂ ಗೈಸ್ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ರೆಡಿ ಆವದ್ದು ಅಂಚ ನಾನು ಅದಲ್ಲ ಇತ್ತನೆ ನೆಕ್ಸ್ಟ್ ಪಾರ್ಟಿ ಪಾಡುವೆ ಸೊ ಇನಿಕ್ ಈತೆ ನಿಕ್ಲಿಗೆ ಇಷ್ಟ ಅನ್ ಬಂದೇನು ಮಸ್ತ್ ಟೈಮ್ ಆಯ್ಬೋಕೆ ಬ್ಲಾಗ್ ಪಾರ್ಟಿ ಮಸ್ತ್ ಸಾರಿ ಹುಷಾರಿಚ್ಚಿ ಒಂಚಿ ಕೊಂಚು ಕೋಡಿಡ್ ದಾಲ ಪನ್ಪುನು ಕಾರ್ ಬೇನೆ ದಾಲ ಮನ್ಪೆರ ಬುಜ್ಜಿ ಅಂಚ ಸೊ ಟೈಮ್ ಲಿಂಕ್ ಎಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೊ ಇಕ್ಲಿಗಿಂತ ಬ್ಲಾಗ್ ಇಷ್ಟ ಅನ್ ಬಂದೇನು ಒತ್ತಿಗೆ ಇಲ್ಲ ಬ್ಲಾಗ್ ಬೈ